Mobile ತುಂಡ ದಾತಾಪುಂಡು. ಕಣ್ಣಾಲಾಪುಂಡು. ಕಣ್ಣು ಹಾಳಾಪುಂಡತೆ. ಐತೆ ಪನ್ನಿ. ಆ. ಕಣ್ಣು ಅಪ್ಪಂದ ತೋಜುಜಿ. ಆ, ಇರು ದಾತ ಮಂಪುನಿಗೆ? ಹಾ, ಅಡಿತೊಂದುಲ್ಲಾರೆ. ದೊಡ್ಡದ ಕರಿಪು. ಪುಳ್ಳಿ ಪುಳ್ಳಿ. ಆ, ಚಿಕ್ಕಿನ ಮಗಳು. ಚಿಕ್ಕಿನ ಮಗಳು. ಏರು. ಆಹಾಹಾಹಾ. ಆಹಾಹಾಹಾ. ಗಲ್ಲೆ. ಆಹಾಹಾಹಾ. ಹಾಯ್ ಮಾತ್ರೆಗಳ, ನಮಸ್ತೆ. ಸೊ ಕುಡಿದ ವ್ಲಾಗ್ ತೂದುಪ್ಪಾರು ಐದು ಬುಕ್ಕಂದು ಸೆಕೆಂಡ್ ವ್ಲಾಗ್ ಪನೊಲಿ. ಮಸ್ತ್ ದಿನ ಆದಿತ್ತನತ ವ್ಲಾಗ್ ಮನ್ಪರೆ. ಇಂಚ ಕೋಡಂಚ ವ್ಲಾಗ್ ಪಾಡ್ಯೆ. ಸೊ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ವ್ಲಾಗ್ನ್. ಒತ್ತೆ ಹೆಲ್ತ್ ಇಶ್ಯೂ ಅಂಚ ಪೂರ ಇತ್ತಂಡ ಖಂಡಿತ ವ್ಲಾಗ್ ಮನ್ಪರೆ ಆಪುಜತೆ. ಬೊಕ ಬೇಲೆಲ್ಲ ಬಿಸಿ ಇತ್ತನ ಆಪು. ಅಂಚಾದ ಮಾತ್ರ ವ್ಲಾಗ್ ಇಜ್ಜಾಂದಿನಿ. ಇನಿ ಎನ್ನ ಮಗಲ್ನೊಟ್ಟಿಗೆ ಒಂಚೂರು ಟೈಮ್ ಸ್ಪೆಂಡ್ ಮಲ್ಪುಟಾಂಡ್. ಐತ ವೀಡಿಯೋ ನಿಕ್ಲೆಗ್ ಪಾಡೊಂದುಲ್ಲೆ. ಏರ್ ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿಜರ, ದಯಮಾಡಿ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪುಟು. ವಿಜಯ್ ಕವಿತಾಸ್ world Kannada channel subscribe ಮಾಡಿ ಸಪೋರ್ಟ್ ಮಲ್ಪೆ ಪನೊಂದು ಬಲೆ ಇನ್ನಿದ ವ್ಲಾಗ್ ಶುರು ಮಂತ. S, vlog start ಮಾಡೋ ಪ್ರತಿ ಸಲ ಪನ್ಪೆಂಕ್ಲಿಲ್ಲ. ಅಮ್ಮ ಮನ್ಪುನಂಚಿನ ಅಮ್ಮ natural hair oil, shampoo ಒಂದು dandruff, long hair, black hair, shine hair, thick hair, hair fall ಮಾತೆಕ್ಲ help ಆಪುಂಡು. ಸೊ ನಿಕ್ಲೆಗ್ಲ ಬೋರ್ಡ್ description phone number, WhatsApp hi ಬಂದು ಮೆಸೇಜ್ ಪಾಡೆ, ನಿಕ್ಲೆ ಪೂರಾ ಡೀಟೇಲ್ಸ್ ಬರ್ಪುಂಡು. And more reviews car Instagram ಅಮ್ಮ natural hair oil shampoo page ಉಂಡು. ಸೊ ಚೆಕ್ ಮಲ್ತೊಂದು. ಎಸ್, ಮಾತ ಯಾನ್ ಹೇರ್ ಆಯಿಲ್ ದಾವುದು ಪನ್ನಗ ಫಸ್ಟಿಗೆ ಪನ್ಪರ್, ಇದನ್ನ ಹೇರ್ ತೋಪಾಲೆ ನಿತ್ಯ. ಸದ್ಯಕ್ಕೆ ಯಾನ್ ಎಣ್ಣೆ ಪಾಡ್ದೆ. ಹೇರ್ ಕಟ್ ಮಲ್ತ್ಯೋಕೆ ಯಾನ್ ಇಂದು ಫಸ್ಟ್ ಎಣ್ಣೆ ಪಾಡ್ನಿ. ಎನ್ನ ಹೇರ್ ಮಸ್ತ್ ಬತ್ತಿತ್ತುಂಡು. ಸೊ ಇಂಕ್ ನ್ಯೂಸ್ ಓದ್ನಾಗ ಪೂರ ಒಂಚೂರು ಬಂಗ ಒಂದಿತ್ತಂಡು ಹೇರ್ ಪುಟಿಯರೆ. ಐಕೋಸ್ಕರ ಯಾನ್ ಹೇರ್ ಕಟ್ ಮನ್ಪಾಯ್. ನಿಂದು ಲೇಯರ್ ಕಟ್ ಮನ್ಪೇರಪ್ಪ, ಲೇದರ್ ಪನ್ಪೇರ, ಬಟರ್ಫ್ಲೈ ಪನ್ಪೇರ, ಇಂಚ ಗೊತ್ತಿಂಕ್. ಬಟರ್ಫ್ಲೈ ಕಟ್ ಮನ್ಪದೆ. ನನ್ನ ಏತ್ ಉದ್ದ ಬರ್ಪುಂಡು ಇತ್ತೆ. ಇತ್ತೆ ಈ ತುಂಡತೆ, ಈ ತುಂಡು. ಸೊ ನನ್ನ ಏತ್ ಉದ್ದ ಬರ್ಪುಂಡು. ಕಂಟಿನ್ಯೂ ಪಾಡೊಂದು ಇಜ್ಜಿ ಯಾನ್. ಯಾನ್ ಏಪ ಪೂರ ಪಾಡು ನಿಂಕ್ ಟೈಮ್ ಪಾಡ್ಯಾರೆ. But shampoo use ಮಲ್ಪೆ daily. Hair oil ಯಾನ್ ಏಪ ಪೂರ ಪಾಡುನು. ನೋಲ ಪಾಡ ಮಸ್ತ್ ರಿಸಲ್ಟ್ ಉಂಡು. ಕೆಲವುದಕ್ಲೆ ಮತ್ತೆ ಪನೊಂದಿತ್ತೇರು, ಅಕ್ಲ ಫ್ಯಾಮಿಲಿ ಅಕ್ಲೆ ಮುಕ್ಲೆ ಪಂಡದು ಪೂರ ಪ್ರಮೋಟ್ ಅಕ್ಲೆ ಮಲ್ತೊಂದುಲ್ಲೆ, ದಾಯೆ ಪಂಡ ಆತ್ ಎಡ್ಡೆ ಉಂಡು ರಿಸಲ್ಟ್ ಪಂಡದು. ಸೊ ಇನ್ನಿತ ಕಾನ್ಸೆಪ್ಟ್ ಬೇತೆ. ಸೊ ಅಂಚಾದ್ ಅನ್ನೆತ್ತ ಬಗ್ಗೆ ಜಾಸ್ತಿ ಪಾತೆರುಜಿ. ಲಚ್ಚುನೊಟ್ಟಿಗೆ ಒಂಜಾತ್ ಟೈಮ್ ಸ್ಪೆಂಡ್ ಮನ್ಪುನು ಅಲ್ಲೊಟ್ಟಿಗೆ ನೀನಿ ಫುಲ್ ಡೇ, ಓಕೆನಾ? ಇರು ದಾತ ಮಂಪುನಿ? ಆ, ಇರು ದಾತ ಮಂಪುನಿಗೆ? ಹಾ, ಅಡಿತೊಂದುಲ್ಲಾರೆ. ಏರ್ ಪಂದ್ ಕೊರ್ ನೀರಿಗೆ ಅಡಿಪಾರೆ? ಆ, ಚಿನ್ನು ಪಂಡಲ ಮಗ ಅಡಿಪೇರೇನು? ಚಿನ್ನು ಅಡಿಪೆರೆ ಪಂಡನ ಈ? ಆ, ಇನ್ನ ಮಗಳ ಅಡಿಪೆರೆ ಪಂಡನ ಈ? ಟೀಚರ್ ಟೀಚರ್, ಆ, ಈ ಅಡಿಪೆರೆ ಪಂಡನೇನ ಮಗಳ್ದ? ನಾನಲ್ಲೇ ತಂದು ವರ್ಪು ಜಾವ ಎನ್ನ ಮಗಳೇನು ಅಡಿಪೆರೆ ಪಂಡಲೆ ಮಗ ಏರೇನು? ಬಚ್ಚುಂಡೆ ಬಚ್ಚುದ ಮಗ ಇರೆಗ್. ಅಲ್ತುಲೆ ಬಾಕಿಲಾಡೊಂದುಲ್ಲ. ಅಲ್ ಫುಲ್ ಪೈಂಟಿಂಗ್ ಕೊರ್ಪಾಗ ಅಲ್ತುಲೆ ಫುಲ್ ಪೈಂಟಿಂಗ್ ಆತನ ಇಲ್ಲಾಗ. ಕನ್ನಮ್ಮ, ಚಿನ್ನು ಅಡಿಪೆರೆ ಪಂಡಲೆ ಮಗಿರಿಗ್? ಚಿನ್ನುಗು ರಡ್ಡು ಪಾಡ್ಗನ ಪೆಟ್ಟು? ಆ, ಪೆಟ್ಟು ಪಾಡ್ಗನ ಚಿನ್ನುಗು? ಆ, ಇರೆ ಬಚ್ಚುಂಡೆಪ್ಪ ಅಡಿತದು ಅಡಿತದು ಬಚ್ಚುಂಡ. ಹ್ಮ್ ತುಳಸಿ ಪದ್ಯ ಮಗ ಲಚ್ಚು, ತುಳಸಿ ಪದ್ಯ ಪಲ್ಲೆ ಪಲ್ಲೆ ಪನ್ನು ಮಗ. ಹಾ, ಲಚ್ಚು ಬೊಟ್ಟುನಿಗೆ ಬೊಟ್ಟುನಿ ಇಲ್ಲಿ. ಆಕ್ಚುಲಿ ನಾನು ಮುರಾನಿ ಮುರಾನಿ ಬೈದೆ ಕೋಡೆ ಕೋಡೆನಾ? ಮುರಾನಿ ಬೈದೆ ಚಿಕ್ಕಮ್ಮನಾಡೆ ಸ್ಯಾಟರ್ಡೆ. ಆವು ಮಗ ಬೊಟ್ಟುಲೆ ಅವೇ. ಇರಿಗೇರ್ ಮಗ ತಾರೆ ಕಟ್ಟಿನಿ, ತಾರೆ ಕಾನಮ್ಮನೆ ಕ್ಲಿಪ್ ಏರ್ ಮಗ ಪಾರ್ದಿನಿ. ಬಾ ಒಂಜಿ ಕಕ್ಕೆ ಕಾಕ ಕಾಕ ಅವನು. ಕಂದಮ್ಮ, ಮುದ್ದು ಮಂಪುನೆಂಚ? ಕಂದಮ್ಮ, ಮುದ್ದು ಮಂಪುನೆಂಚ? ಆ, ಅಪ್ಪುದು ಮುದ್ದು ಮಂಪುನೆಂಚ ಮಗ? ಬಲೆಗೆ ಅಮ್ಮನ ಐತಡೆ, ಅಮ್ಮನ ಕೈತಡೆ ಬಲೆಗೆ ಇರು. ಕಂದಮ್ಮ, ಮುದ್ದು ಮಂಪುನೆಂಚ? ಬಲೆಗೆ ಬಲೆಗೆ ಬಲೆ. ಅಮ್ಮನ ಐತಡೆ, ಅಮ್ಮನ ಐತಡೆ ಬಲೆ. ಅಮ್ಮನ ಅಪ್ಪುದು ಮುದ್ದು ಮಂಪುಲೆ. ಬಲೆ ಬಲೆ ಬಲೆ, ಬೇಗಲೆ. ಅಚ್ಚ ಅಮ್ಮನ ಅಪ್ಪುದು ಮುದ್ದು ಮನ್ಪುನೆಗೆ ತುಲೆ. ಹಾ, ಮುದ್ದು ಮಂಪುಲೆ ಮಂಪುಲೆ ಅಪ್ಪುದು ಅಂಚ ಬಲ್ಲೆ. ಹಾ, ಅಂಚ ಮಾತಾರ ರೆಡಿ ಆವೊಂದುಲ್ಲಾಲು ಲೈಟ್ ಇತ್ತಿನೇನು. ಬಲೆ ಅಪ್ಪುದು ಮುದ್ದು ಮಂಪುನೆಂಚ ಬಲೆ, ಇಡಲೆ ಇಡಲೆ ಬಲೆ. ಹಾ, ಬಲೆ ಅಪ್ಪುದು ಮುದ್ದು ಮಂಪುಲೆ, ಬೇಗಲೆ ಬೇಗಲೆ. ಹಾ, ಅಪ್ಪುದು ಮುದ್ದು ಮಂಪುನೆಂಚ ಪಲ್ಲೆ, ಎನ್ನ ಮುದ್ದು ಅಮ್ಮ. ಎನ್ನ ಮುದ್ದು ಅಮ್ಮ. ಅಖಿಲ್ಡ ಪಲ್ಲೆಗೆ, ಅಖಿಲ್ಡ ಪಲ್ಲೆಗೆ, ಕನ್ನಡಿಡ ಪಲ್ಲೆ. ಅಮ್ಮ ಎನ್ನ ಮುದ್ದು ಅಮ್ಮ ಅಂತ ಪಲ್ಲೆ. ಅಮ್ಮ ಎನ್ನ ಮುದ್ದು ಅಮ್ಮ. ಎನ್ನ ಮಾತ್ರ ಅಮ್ಮ. ಎನ್ನ ಮಾತಲಮ್ಮ. ಯಾನು ಏರ್ನ ಕಂದಮ್ಮ ಪಲ್ಲೆ ಮಗ? ಯಾನ್ ಅಮ್ಮನೆ ಕಂದಮ್ಮ. ಏನು ಏನ ಕನ್ನಮ್ಮ ಕಂದಮ್ಮ, ಅಮ್ಮನ ಕಂದಮ್ಮ. ಪಪ್ಪನ ಮಗಳು. ಪಪ್ಪನ ಮಗಳು. ದೊಡ್ಡನ ಪುಲ್ಲಿ. ದೊಡ್ಡನ ಪುಲ್ಲಿ. ಮೊದ್ದನ ಮೋಕೆದ ಪುಲ್ಲಿ. ಬಕ್ ದೊಡ್ಡದ ಮೋಕದ ಪುಳ್ಳಿ ಪುಳ್ಳಿ. ಚಿಕ್ಕಿನ ಮಗಳು. ಚಿಕ್ಕಿನ ಮಗಳು. ಏರು ಚಿಕ್ಕಿ? ಚಿಕ್ಕಿನ ಮಗಳು. ಚಿನ್ನ ಚಿಕ್ಕಿ ಓಲಾಲ, ಚಿನ್ನ ಚಿಕ್ಕಿ, ಚಿನ್ನ ಚಿಕ್ಕಿ ಓಲಾಲ ಮಗ. ಉಲೈ. ಉಲ ಇಲ್ಲಲ್ಲ ಚಿನ್ನ ಚಿಕ್ಕಿ. ಅಮ್ಮ ಮುದ್ದು ಎಂಚ? ಅಮ್ಮ ಮುದ್ದು ಅಮ್ಮ, ಲಚ್ಚಿನ ಮುದ್ದು ಅಮ್ಮತೆ. ಚಂದ ಆತ. ಏನ್ ಚಂಡಿ ಆತೆ ಮಗ ಅಂದು ಬಚ್ಚುಂಡು ಎಂಕ್ ತರಕ್ಕೆ ಫುಲ್ ಎಣ್ಣೆ ಪಾಡ್ದೆ. ಪುರಣಿ ಹೇರ್ ಕಟ್ ಮಂದಿ ಬೊಕ್ಕ ತರಕ್ಕೆ ಎಣ್ಣೆನೆ ಪಾಡ್ದೆ ಇಜ್ಜಂಡ ಐಕಿನಿ. ಚಂಡಿ ಆತ. ಅಂದು ಮಗ, ಚಂಡಿಂದೆ ಅಮ್ಮ, ಚಂಡಿ ಆತಿನ್ ತುಳಿಂದೆ ಚಂಡಿ ಅಮ್ಮ ಫುಲ್. ಓ. ಅಮ್ಮ ಕಿಚ್ಚುಂಡ, ಅಮ್ಮ ಕಿಚ್ಚುಂಡ, ಪೊಲ್ಲುದ ಪೊಲ್ಲುದ ಕಿಚ್ಚುಂಡ ಅಮ್ಮಗ. ಇಜ್ಜ ಅಮ್ಮಗ ಪೊಲ್ಲುದ ಕಿಚ್ಚು? ಲಚ್ಚು ಕಿಚ್ಚು ಕಪ್ಪು ಜಲು. ಆಹಾ ಆಹಾ ಆಹಾ, ಏತು ಪೊಲ್ಲುದ ಕಿಚ್ಚು ಅಲ್ಲ ಒರಿಸಿ. ಅಲ್ಲ ಚಂಡಿ ಏತು ಪೊಳ್ಳುದ ಕಿಚ್ಚತೆ ಪಲ್ಲಕ್ಲೆಡೆ, ಏತು ಪೊಲ್ಲುದ ಕಿಚ್ಚು. ಏತು ಪುಲ್ಲು ಕಿಚ್ಚು. ಚಮ್ಯ ಓಲೇರು ಚಮ್ಯ? ಚಮ್ಮಿ ಓಲೆಲು. ಓಲೇರು ಚಮ್ಯ? ಚಮ್ಮಿ ಓಲೆಲು. ಚಮ್ಯ ಲೆಪ್ಪುಲೆ, ಓಲೇರು ಚಮ್ಯ? ಚಮ್ಯ. ಓಲ್ಲರು? ಓಲೆ ಚಮ್ಮಿಯ. ಚಿಕ್ಕಮ್ಮನ ಪುದರ್ ಸೌಮ್ಯ ಬಂಡದು, ಅರೆ ಲೆಪ್ಪುನು ಚಮ್ಯ ಅಂದು. ಚಿನ್ನು ಓಲಲು? ಚಿನ್ನು. ದೊಡ್ಡ. ದೊಡ್ಡ. ಅಮ್ಮು ಅಮ್ಮು ಅಮ್ಮು. ಅಮ್ಮ ಶಾಲೆಗೆ ಹೋಗ್ತಾಳೆ. ಅಮ್ಮು ಶಾಲೆಗೆ ಹೋತಾಲಾ? ಬೊಕ್ಕ ವಿಶೇಷ? ದೊಡ್ಡದ ಪೋರ್ಟಲ್, ದೊಡ್ಡದ ಪೋರ್ಟಲ್. ದೊಡ್ಡಲ ಪೋತೇರಾ? ಓ, ಬೊಕ್ಕ ವಿಶೇಷ? ಪಕ್ಕದಲ್ಲಿ. ಕಾಲೇಜಿ. ಓ, ಮತ್ತೆ? ತಮ್ಮ. ತಮ್ಮ ಇದ್ದಳು. ಪಾಕದ ದೊಡ್ಡ ಒಲ್ಲೇರ್ ಮಗ. ಪಾಕ ಪಾಕದ ದೊಡ್ಡ ಹೋಯಲಿಕ್ಕೆ. ಬಾಚನ ಒಲ್ಲೆ? ಬತ್ತನ ಇಲ್ಲದಿಲ್ಲೇ ಕಬಕ್ಕದ ದೊಡ್ಡನ. ಕಬಕದ ದೊಡ್ಡ ನಿಲ್ಲಲುಲ್ಲೇನಾ ಪಪ್ಪ? ಪಪ್ಪ ಇಲ್ಲದಿಲ್ಲ, ಕಬಕ್ಕದ ಇಲ್ಲಲೆ. ಕಬಕ್ಕಡಿಲ್ಲರ ಪಪ್ಪ? ಅತ್ತೆ? ಅತ್ತೆ ಮಾನಿದು. ಅತ್ತೆ ಮಾನಿದ. ಕಿನ್ನಿ ಬಾಬಾ ಒಂದು? ಚಿನ್ನಿ ಬಾಬಾ ಇಲ್ಲದುಲ್ಲೆಲು. ಓ, ಕಿನ್ನಿ ಬಾಬಾ ಇಲ್ಲಾಡುಲ್ಲಲ್ಲ. ಇದು ಮುಟ್ಟ್ಯಾರಪ್ಪ ಕಿನ್ನಿ ಬಾಬನ? ಎಂಚ ಕಿನ್ನಿ ಬಾಬನ ಮುಟ್ಟೋಡು? ಇಂಚ ಮೆಲ್ಲ ಮುಟ್ತೀನಿ. ಮೆಲ್ಲ ಮುಟ್ಟೋಡತೆ. ಹಾ, ಜೋರು ಮುಟ್ಟುನ ದಾದಾಪುಂಡು? ಬೇನಾಪು. ಆ ಬಾಬಾಗ ಬೇನೆ ಆಪುಂಡತೆ. ಕಿನ್ನಿ ಬಾಬನ ಇಂಚಂದೆ ಇಂಚ ಮೆಲ್ಲ ಮುಟ್ಟೋಡತೆ, ಇಂಚ ಮೆಲ್ಲ ಮುಟ್ಟೋಡತೆ. ಎಂಚ ಮೆಲ್ಲ ಮುಟ್ಟುನಿ? ಅಮ್ಮನ್ ಮುಟ್ಟ ತುಪ್ಪಲೆ ಎಂಚ ಮುಟ್ಟೋಡು ಬಾಬಾನ, ಕಿನ್ನಿ ಬಾಬಾನ? ಮೆಲ್ಲ ಮುಟ್ಟೋಡತೆ. ಕಿನ್ನಿ ಬಾಬಾ ಪಂಡ ಅತ್ತಿಗೆ ಡೆಲಿವರಿ ಆತನ್ನತ, ಸೊ ಇಲ್ಲಾಗ ಬೈದೇರು. ಅಂಚ ಬಲ್ ಪೋದು ಇಂಚ ಮುಟ್ಟೊಂದಿತ್ತ, ಲೈಕ್ ಅಲೆಗ್ ಪಂದ್ ಕೊಡ್ತೀನಿ. ಕಿನ್ನಿ ಬಾಬಾತ ಮೆಲ್ಲ ಮುಟ್ಟೋಡು. ಲೈಕ್ ಬತ್ತಿನ ಜೋಕುಲ್ಡ ಪೂರ ಬಲ್ ಅನ್ಬಿಡು, ಕಿನ್ನಿ ಬಾಬಾವು ಮೆಲ್ಲ ಮುಟ್ಟೋಡು. ಇನಿ ಕೋಡ್ ಆಫೀಸ್ ಪೋದಿತ್ತ, ಅಂಚ ಇನಿ ರಜೆ, ಮಂಡೇ ಇನಿ. ಸೊ ಮಾತ ಕೇನೊಂದಿತ್ತಾರು ವ್ಲಾಗ್ ದಾನೆತ್ತೆ ಕಮ್ಮಿ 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 ಇಲ್ಲ, ಡೈಲಿ ಪಾಡೋ ಪಂದ್ ಪಾಡೊಂದಿಜ್ಜಾರಂದು. ಎನ್ನ ವಾಯ್ಸ್ ತು ನನಗೆ ಗೊತ್ತಾಗುತ್ತೆ, ಕೂತು ಪೂರ ವಾಯ್ಸ್. ಬೊಕ್ಕ ಬೇಲೆ ಪೋಪುಲೆಡ್ದಾದ್ ವ್ಲಾಗ್ ಒಂಚೂರು ಕಮ್ಮಿ ಆವೊಂದುಂಡು ಜಾಸ್ತಿ ಪಾಡ್ರೆ ತೂಪೆ ಅನ್ ಬೊಕ್ಕ ಎಂಕ್ ಬೊಕ್ಕೊಂದಾದ ಪಂಡ ಈ ವ್ಯೂಸ್ ಮಾತ ಡೌನ್ ಆನಗ ಬೇಜಾರಾಪುಂಡು ಬೊಕ್ಕಡ್ ದಾಯ ಪಾಡು ನಿಂದಾಪುಂಡು ಎಂಕ್ ಅಂಚ ಚಿನ್ ದಾತಾಂಡ ಲಚ್ಚು ಮಗಗ್ ಹ್ಮ್ ಲಚ್ಚು ಮಗಗ್ ದಾತಾಂಡಿಗೆ ಅವು ಪುಟ್ಟ ಬರ್ತಿದ್ದಿತ್ತು. ಅಂದೆ. ಹ್ಮ್. ಓ ಇರ್ದ ಯಾರು ಚಾಚಿನಿ ಲಕ್ಲೆ. ಪುಟ್ಟ ಬರ್ತಿದ್ದು. ಈ ರೌಲ್ದಾಯ ಚಾಚಿನಿ. ಪುಟ್ಟ ಬರ್ತಿದ್ದು. ಚಾಚಿ ಬಲ್ಲಿ ಮಗ ಲಕ್. ಚಾಚಿಯ ಎನ್ನ ಕೈತಿ ಚಾಚಿಯ ಯಾ ಬಂದೆ ಗೊಂಗೆದ. ದಾತ ಪಂಡಾರ ಗೊಂಗೇಡ? ಬಂತ ಗೊಂಗೆದ. ದಾಯ್ತ ಗೊಂಗೇಡ ಪಂಡಾರ? ಯಾ ಕೊನೆ ಚಿಂದು ಬಂತೇನು. ಏರೇನು? ಗೊಂಗೆದ. ಏರೇನು ಕೊನ వచ్చిಂದು? ಎನ್ನಾದುಂಡು. ಆ? ಏನಾನು ಕೊನ ಕೊನೆ ಚಿಂದು ಬಂತೀನಿ. ಅಂದೆ ಆ ಆತನಗ ಏಡು ಬತ್ತನತೆ. ಹ್ಮ್. ಹ್ಮ್. ಜೀಪು ಬರ್ತದ ಜೀರಾಪು. ಜೀರಾಪೆ ಬತ್ತನ. ಹ್ಮ್. ಹಾ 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 ಬೊಕ್ಕ ಆತನಗ ಪುಚ್ಚ ಬರ್ತದೆ ಜೀಪುದ. ಆತನಗ ಪುಚ್ಚೆ ಬತ್ತಂಡಿಯ ಜೀಪುದ. ಹಾ ಬೊಕ್ಕ? ಬೊಕ್ಕ ಇಚೇಚ ದಾಲೆಜ್ಜಿ. ವಿಚೇಚ ದಾಲೆಜ್ಜಾ? ಯಾನ್ ವಿಚೇಚ ಅಂದ್ ಪಂತಿನ ಇಜ್ಜಿ ಇರ್ದಾಯ ಪನ್ಪಿನಿ. ಇರ್ನ ಅಡಿಕದಾಂಡೆ ಇರ್ನ ಅಡಿಕದಾಂಡೆ. ಅಂತ ಅಂತ ಪನ್ನಿ ಅವನದ. ಹ್ಮ್. ಅಂತ ಪಂದ ಪನ್ನಿ ನನ್ನದ. ಹ್ಮ್ ಇರ್ ಅಂತ ಲಕ್ಕಲೆ ಮುಟ್ಟುಡು ಚೆಪ್ಪರೆ ಬಲ್ಲಿ ಮುಟ್ಟುಡು ಜೆಪ್ಪರೆ ಬಲ್ಲಿ ಮಗ ಅಕ್ಕಲೇರು. ಅಮ್ಮ ಇನಿ ಬೇಲೆ ಪೋತುಜಾ? ದಾನೆ ಪೋತುಜೆ ಅಮ್ಮ ಬೇಲೆಡು? ದಾನೆ ಪೋತುಜೆ? ಗಾಡಿ ಪೋಚಿದನಮ್ಮ. ಪೋತುಜಿ ಮಗ ನೀನಿ ದಾಯಗ್. ಹ್ಮ್. ಈಗ ಈ ಗಾಡಿದ ಮೊಬೈಲ್ ಪಾಪದನ. ಗಾಡಿಡು ಮೊಬೈಲ್ ಪೋಪುಜನ ದಾದ? ಲಕ್ಲೆಗೆ ಲಕ್ಲೆಗೆ ಅಮ್ಮ ಕೈ ಕೊಲ್ಲೆ ಅಮ್ಮ ಕೈ ಕೊಲ್ಲೆ ಲಕ್ಲೆ ಲಕ್ಕೆಲೆ ಲಚ್ಚು ಲಕ್ಕೆಲೆ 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 ಬೊಕ ವಿಶೇಷ ದಾಲೆಜ್ಜಿ ಮಗ ಇನ್ನನೆ ಮಾತ. ಮಾತ ಇನ್ನನ. ಅಂದು ಮಗ ಇನ್ನನೆ ಮಾತ ಆತನಗ ಕಡು ಪಂಜಿ ಬತ್ತೀನಿ ಮಗ ಮಲ್ಲ. ಆ ನಂತನ ಗಾನೆ ಬರ್ತುಡು. ಆತನ ಗಾನೆ ಬತ್ತನು ಮಗ. ಅತನ ಕೈ ಹೆಚ್ಚು ಬತ್ತೆ. ಏನು? ಹೆಚ್ಚು ಅತನಗ. ಅಂದೆ. ಹಾ ಹಾ ಹಾ. ಅತನಗ ಹೆಚ್ಚು ಬತ್ತೆ ಅತನಗ ಹೆಚ್ಚು ಬತ್ತೆ. ಚಿನ್ನು. ಚಿನ್ನುಲ ಕೇಂದ್ರ ಚಿಂಡು ದಮ್ಮು ಪಂಜಿ ಬರ್ತುಂಡು. ಹಾ. ಹಾ. ಅಂದೆ. ಅಲ್ಲಿ ಕಕ್ಕೆ. ಕಕ್ಕೆ ಬತ್ತುಂಡಿ ಆತನಗ ಶೇ ಶೇ. ಕಕ್ಕೆ. ಅನ್ನುವಾಗ ಕಕ್ಕೆ ಬತ್ತನ ಆತನ. ಮೂಲು ಕಕ್ಕೆ. ಹ್ಮ್ ಆತನಗ ಕಕ್ಕೆ ಬತ್ತನ ತಪ್ಪ ಮೊಬೈಲ್ ಕೊನ ಹೋಯ್ನತೆ ಕತ್ಕೆ. ಮೊಬೈಲ್ ತುಂಡ ದಾತಾಪುಂಡು ಮಗ ಮೊಬೈಲ್ ತುಂಡ ದಾತಾಪುಂಡು. ಕಣ್ಣಾಲಾಪುಂಡು. ಕಣ್ಣು ಹಾಳಾಪುಂಡತೆ. ಐತೆ ಪನ್ನಿ. ಕಣ್ಣು ಅಪ್ಪಂದ ತೋರ್ಸುಜಿ. ಹಾ ಐಕ್ ಮೊಬೈಲ್ ತೀರ ಬಲ್ಲಿ ಅತೆ. ಮೊಬೈಲ್ ತೀರ ಬಲ್ಲಿ ಪಲ್ಲೆ ಮಾತಾಡಿಲ್ಲ ಪಲ್ಲೆ ಮಾತಾಡಿಲ್ಲ ಮೊಬೈಲ್ ತೂವೊಚ್ಚಿ ನಿಕಲ್ ಕಣ್ಣು ಹಾಳಾಪುಂಡು ಪಲ್ಲೆ ಪಲ್ಲೆ ಮುಕುಲ್ಡ ಪಲ್ಲೆ ಮೂಲ್ ತೂದು ಪಲ್ಲೆ ಪಲ್ಲೆ. ಹಾಳಾಪುಂಡು. ಕಣ್ಣು ಹಾಳಾಪುಂಡು ಮೊಬೈಲ್ ತೂವೊಚ್ಚಿ ನಿಕಲ್. ನಿಕಲ್ ಮೊಬೈಲ್ ತೂವ. ಹಾ ತೂವೊಚ್ಚಿ ಕಣ್ಣು ಹಾಳಾಪುಂಡು ಪಲ್ಲೆ ನಿಕಲ್ ಮೊಬೈಲ್ ತೂವೊಚ್ಚಿ. ಇಂಚ ಮೊಬೈಲ್ ತೂವೊಚ್ಚಿ. ಹಾ ಕಣ್ಣು ಹಾಳಾಪುಂಡು. ಕಣ್ಣು ಹಾಳಾಪುಂಡು. ಯಾನ್ ತೂಪುಜಿ. ತೂಪುಜಿ. ತೂಪುಜಿ ಮತ್ತೆ ಇತ್ತದಾಯ್ತು ತೂಪುನಿ ಮಗ. ಹ್ಮ್. ಇತ್ತೆ ಇಚ್ಚಾಚ. ಬೊಕ ವಿಚೇಚ. ಇಚ್ಚಿಚ್ಚ ಬೊಕ್ಕ. ಯಾನ್ ಬಾಬತಾ. ಇಚ್ಚಿಚ್ಚ ಬೊಕ್ಕ. ಯಾನ್ ಬಾಬತಾ. ಇಚ್ಚಿಚ್ಚ ಬೊಕ್ಕ. ಬೊಕ ದಾಲೆಜ್ಜಿ ಮಗ ವಿಚೇಚ ವಿಚೇಚ ದಾಲೆಜ್ಜಿ. ದಾನೆ ದಾಲೆಜ್ಜಿ. ದಾಲೆಜ್ಜಿ ಎಂಕ್ ದಾಲ ಪಂತಿಜೇರು ಮಗ. ಇರ್ನ ದಾಲ ವಿಶೇಷ ಉಂಡೆ? ಪದ್ಯ ಎಂಚ ಪನ್ಪುನಿ? ತುಳಸಿ ಪದ್ಯ ಬಲ್ಲೆ. ಪಂಚಿನ. ತುಳಸಿ ಪದ್ಯ. ತುಳಸಿ ಕಕ್ಕೆ ಕೊನಪುಂಡು. ಕನಪುಂಡ ತುಳಸಿ ಕೋಮಲವೇ ನೀಲವರ್ಣನಾರಾಣಿ ನಿತ್ಯ ಕಲ್ಯಾಣಿ ಅಲ್ಲ ಫೇವ್ರೆಟ್ ಸಾಂಗ್. ಹ್ಮ್. ಬೊಕ್ಕ ವಿಠೋಬಾ, ವಿಠೋಬಾ ಸಾಂಗ್. ಬೊಕ್ಕ ಇಚ್ಚೆಚ್ಚ. ಎಂಕ್ ದಾಲೆಜ್ಜಿ ಮಗ ವಿಶೇಷ ಇರ್ನನೆ ಪೂರ. ಬೊಕ್ಕ ದಾನೆ ದಾಲೆಜ್ಜಿ. ದಾಲೆಜ್ಜಿಯ. ಬೊಕ್ಕ ದಾನೆ ದಾಲೆಜ್ಜಿ. ದಾಲೆಜ್ಜಿ. ಬಾಯ್ ಪಲ್ಲೆ ಮಾತಾರಿಲ್ಲ, ಏನ್ ಬೊಕ್ಕ ತಿಕ್ಕುವೆ ಪಲ್ಲೆ. ಬಾಯ್ ಬಾಯ್. ಎಲ್ಲ ಎಲ್ಲ ತಿಕ್ಕ, ಎಲ್ಲ ಎಲ್ಲ ತಿಕ್ಕುವೆ ಪಲ್ಲೆ. ಏನು ಎಲ್ಲ ಸಿಕ್ಕವೆ. ಮಾತೆಲ್ಲ ಬರೋಡು. ಮಾತೆಗಳು ಬಲದು. ತೂವೋಡು. ತೋಡು. ಮಾತೆರೆಗ್ಲ ಕಡಪೋಡು. ಮಾತೆಗಳ ಕನ ಕದಪಡು. ಗೊತ್ತಾಂಡತಾ? ಗೊತ್ತಾಂಡತ. ತಾತ ಮಾತೆರೆಗ್ಲ. ತಾತ ಮಾತೆಗದ. ಪ್ಲೈನ್ ಕಿಚ್ಚುಗೊಲ್ಲೆ ಆ.